ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದ 29/12/24 ಬಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಅದುಂಡು 31/12/2002. ಈ ಹೊಸ ವರ್ಷಡು ಸರ್ವ ಖಜಾನೆನ ಸಫಲ ಮಲ್ತದು ಸಫಲತಾ ಮೂರ್ತಿಯಪುನಂಚಿನ ವಿಶೇಷತೆಯನ್ನು ತೋಜ್ಪಲೆ. ಇನಿ ಹೊಸ ಯುಗ ರಚಯಿತ ಹೊಸ ಜೀವದಾತ ಬಾಪ್ತಾದ ಹೊಸ ವರ್ಷನು ಆಚರಣೆ ಮಲ್ಪರೆ ಬೈದೇರು. ನಿಗಳು ಮಾತೆರ್ಲ ಸಹ ಹೊಸ ವರ್ಷನು ಆಚರಣೆ ಮಲ್ಪರೆ ಬೈದರು. ಅತ್ತು ಹೊಸ ಯುಗನು ಆಚರಣೆ ಮಲ್ಪರೆ ಬೈದರು. ಹೊಸ ವರ್ಷನಂತೂ ಮಾತೆರ್ಲ ಆಚರಣೆ ಮಲ್ಪರು. ಅಂಡ ನಿಗಳು ಮಾತೆರ್ಲ ಹೊಸ ಜೀವನ ಹೊಸ ಯುಗ ಅಂಚೆನೆ ಹೊಸ ವರ್ಷ ಮೂಜೆಲ್ಲ ಆಚರಣೆ ಮಲ್ತೊಂದುಳ್ಳರು. ಬಾಪ್ತಾದಲ ಸಹ ತ್ರಿಮೂರ್ತಿ ಶುಭಾಶಯನ್ ಕೊರೊಂದುಳ್ಳರು. ಹೊಸ ವರ್ಷಡು ಒರಿ ನನೋರಿಯಾಗ ಶುಭಾಶಯನ್ ಕೊರ್ಪೇರು. ಅಂಚೆನೆ ಜೊತೆಟು ಒಂಜಿ ಕೊಡುಗೆನು ಕೊರ್ಪೆರತ್ತೆ. ಅಂಡ ಬಾಪ್ತಾದ ನಿಕ್ಲೆ ಮಾತೆರೆಗ್ಲ ವಾ ಕೊಡುಗೆನು ಕೊಡ್ತೇರು. ಗೋಲ್ಡನ್ ಪ್ರಪಂಚದ ಕೊಡುಗೆನು ಕೊಡ್ತೇರು. ಮಾತೆರೆಗ್ಲ ಗೋಲ್ಡನ್ ಪ್ರಪಂಚದ ಕೊಡುಗೆ ತಿಕ್ಕದು ಬಿಡ್ತುಂಡತ್ತೆ. ವಾ ಗೋಲ್ಡನ್ ಪ್ರಪಂಚಡು ಹೊಸ ಯುಗೊಟ್ಟು ಸರ್ವ ಪ್ರಾಪ್ತಿಲು ಉಪ್ಪುಂಡು ತಮ್ಮ ರಾಜ್ಯದ ನೆನಪುಂಡೆ. ಅಲ್ಪ ಒವ್ವೆ ಆ ಪ್ರಾಪ್ತಿದ ಪುದರು ಗುರುತೆ ಉಪ್ಪುಜಿ. ಇಂಚಿನ ಕೊಡುಗೆನು ಬಾಪ್ತಾದನ ವಿನಃ ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಇಡೀ ವಿಶ್ವಡು ಒಂಜಿ ವೇಳೆ ಎರಾಂಡಲ ಮಲ್ಲೆರ್ದಲ ಮಲ್ಲ ಕೊಡುಗೆನು ಕೊರೊಂದಲ್ಲ ಸಹ ಎಂಚಿನೇನು ಕೊರೊಲಿ. ಮಲ್ಲೆರ್ದಲ ಮಲ್ಲ ಕಿರೀಟ ಅಂಚನೆ ಸಿಂಹಾಸನ ಕೊರ್ಪೇರು. ಏಪ ಸ್ಥಾಪನೆ ಅಂಡು ಸ್ಥಾಪನೆ ದಕಲು ದುಂಬು ಕುಲ್ದೆರು. ಇತ್ತೆ ಅಪಗ ಆದಿಡೆ ಬ್ರಹ್ಮ ಬಾಬಾ ಜೋಕ್ಲೆನಿಗೆ ಏನೊಂದಿತ್ತೆರು. ಒಂಜಿ ವೇಳೆ ನಿಕ್ಲೆಗೆ ಇತ್ತೆದ ಕಾಲದ ಒವ್ವೆ ರಾಣಿ ಕಿರೀಟ ಅಂಚಿನೆ ಸಿಂಹಾಸನ ಕೊರಿಯರಡ ನಿಕುಲು ಪೋಪರ ಇನ್ನು ನೆನಪುಂಡತ್ತೆ. ಇಂದಕ್ಕೆ ಜೋಕುಲು ಪಣೊಂದಿತ್ತೇರು ಕಿರೀಟ ಅಂಚನೆ ಸಿಂಹಾಸನ ಎಂಚಿನ ಮಲ್ಪುಂಡು. ಏಪ ಬಾಬಾ ತಿಕ್ಕದು ಬಿಡ್ತೇರು ಪಣ್ ಐದವರ ನನ್ನ ದಾದ ಬೋಡು. ಐದವರ ಈ ಬಂಗಾರದ ಪ್ರಪಂಚದ ಕೊಡುಗೆದ ಎದುರುಡು ಒವ್ವೆ ಕೊಡುಗೆ ಮಲ್ಲೊಪ್ಪೆರೆ ಸಾಧ್ಯ ಇಜ್ಜಿ. ಕೆಲವು ಜೋಕುಲಿಗೆ ಏನುವೆರು ಅಲ್ಪ ಇಂಚೆಂಚಿನ ಪ್ರಾಪ್ತಿಲು ಉಪ್ಪುಂಡು. ಇಂದಕ್ಕೆ ಬಾಪ್ತಾದ ತೆರಿಪೆರು ಪ್ರಾಪ್ತಿದ ಪಟ್ಟಿ ಅಂತೂ ಉದ್ದವಾದುಂಡು. ಆಂಡ ಅವು ಸಾರ ರೂಪೋಡು ಎಂಚಿನ ಪನ್ಪೇರು. ಅಲ್ಪ ಒವ್ವೆ ಅಪ್ರಾಪ್ತವಾಯಿನ ವಸ್ತು ಉಪ್ಪುಜಿ ಜೀವನಡು ಒವು ಬೋಡು ಅವು ಮಾತಲ ಪ್ರಾಪ್ತಿಯಾದುಂಡು. ಐದವರ ಇಂಚಿನ ಗೋಲ್ಡನ್ ಕೊಡುಗೆ ಅಧಿಕಾರಿ ಆತ್ಮಲು ಆದುಲ್ಲರು. ಅಧಿಕಾರಿಲು ಆದುಲ್ಲರತ್ತೆ. ಡಬಲ್ ವಿದೇಶಿಯರ ಅಧಿಕಾರಿಲು ಆದುಲ್ಲರ. ಒಂಜಿ ಕೈ ಗದ್ದ ಒಂದುಲ್ಲೇರು. ಮಾತೆಲ್ಲ ರಾಜರಾಪರ ಎಡ್ಡ ವಿಷಯ. ಈ ತೊಂಜಿ ಸಿಂಹಾಸನನು ತಯಾರು ಮಲ್ಪೋಡಾಪುಂಡು. ಬಾಪ್ತಾದ ತೆರಿಪವೆ ಆ ಸಿಂಹಾಸನವಂತುಂಡು ಸರ್ವ ಪ್ರಾಪ್ತಿಲುಂಡು. ಅಂಡ ಈ ಸಂಗಮಿಗತ್ತ ಸ್ವರಾಜ್ಯ ಐರ್ದುಲ ಕಡಿಮೆ ಎಂಚಿನಲ ಇಜ್ಜಿ. ಇತ್ತೆಲ ರಾಜರಾದುಲ್ಲರತ್ತೆ ಪ್ರಜೆಗಳಾದುಲ್ಲರ. ಅತ್ತು ರಾಯಲ್ ಪರಿವಾರದಕುಲಾದುಲ್ಲರ ಎಂಚಿನ ಆದುಲ್ಲರ. ಒರಿಯೇ ಬಾಬಾ ಉಲ್ಲೇರು. ಆರು ನಶೆರ್ದು ಪನ್ಪೇರು ಎನ್ನ ಒಂಜೊಂಜಿ ಬಾಲೆಲ್ಲ ಸಹ ರಾಜಬಾಲೆ ಆದುಂಡು. ರಾಜ ಆದುಲ್ಲರತ್ತೆ ರಾಜಯೋಗಿ ಆದುಲ್ಲರ. ಅತ್ತನ ಪ್ರಜಾಯೋಗಿ ಆದುಲ್ಲರ. ಈ ಸಮಯಡು ಮಾತೆಲ್ಲ ಹೃದಯ ಸಿಂಹಾಸನ ಅಧಿಕಾರಿಲು ಸ್ವರಾಜ್ಯಾಧಿಕಾರಿ ರಾಜ ಜೋಕುಲಾದುಲ್ಲೇರು. ಈ ತೊಂಜಿ ಆತ್ಮಿಕ ನಶೆ ಉಪ್ಪುಂಡತ್ತೆ. ದಯಪಂಡ ಈ ಸಮಯ ಸ್ವರಾಜ್ಯದೇ ಭವಿಷ್ಯದ ರಾಜ್ಯ ಪ್ರಾಪ್ತಿಯಾಪುಂಡು. ಈ ಸಂಗಮೇಗಲ ಮಸ್ತ್ ಅಮೂಲ್ಯ ಶ್ರೇಷ್ಠವಾದುಂಡು. ಸಂಗಮೇಗವನ್ನು ಬಾಪ್ತಾದ ಅಂಚನೆ ಮಾತ ಜೋಕುಲು ತೆರೆಯೊಂದೇರು. ಖುಷಿಟ್ಟು ಸಂಗಮೇಗಕ್ಕೂ ವಾ ಪುದರ್ನು ಕೊಡ್ತೇರು. ಮೋಜಿದ ಪಣ ಕುಶಿತ ಯುಗ ದ್ಯಾಗ್ ಮುಲ್ಪ ಸಂಗಮೇಗೊಟ್ಟು ಉಪ್ಪುನಂಚಿನ ಖುಷಿ ಇಡೀ ಕಲ್ಪೊಡೆ ಉಪ್ಪುಜಿ. ಕಾರಣದಾನೆ ಪರಮಾತ್ಮನ ಮಿಲನದ ಖುಷಿ ಇಡೀ ಕಲ್ಪೊಡು ಈ ಸಮಯಡು ಮಾತ್ರ ತಿಕ್ಕೊಂಡು. ಸಂಗಮೇಗೊತ್ತ ಒಂಚೊಂಜಿ ದಿನ ಎಂಚಿನ ಆದುಂಡು ಖುಷಿ ಆದುಂಡು. ಖುಷಿ ಉಂಡತ್ತೆ ಖುಷಿ ಉಂಡು ತಬ್ಬಿಬ್ಬು ಆಪುಜರ್ತಾನೆ ಪ್ರತಿದಿನಲ ಉತ್ಸಾಹವಾದುಂಡು. ದಯಪಂಡ ಉತ್ಸಾಹ ಉಂಡು ತಮ್ಮ ಮಾತ ಸಹೋದರ ಸಹೋದರಿಯರನ್ನು ಪರಮಾತ್ಮ ಬಾಬನ ಜೋಕುಲಾದ ಮಲ್ಪೋಡು. ಪನ್ಪನ ಉಮ್ಮಂಗ ಉಂಡು ಉತ್ಸಾಹ ಉಂಡು. ಎಂಚ ಸೇವೆದ ಉಮ್ಮಂಗ ಉತ್ಸಾಹ ಉಪ್ಪುಂಡತ್ತೆ. ಇನ್ನೇನು ಮಲ್ಪೋಡು ಐನು ಮಲ್ಪೋಡು ಪಂದು ಯೋಚನೆನು ಮಲ್ತೊನು ಇರತ್ತೆ. ದಯಪಂಡ ಓ ವಾಂಡಲ ಶ್ರೇಷ್ಠ ಪ್ರಾಪ್ತಿಲುಂಡು ಪಂಡ ಐನು ಬೇತಕ್ಲೆ ತೆರಿಪಂದೆಪ್ಪರ ಸಾಧ್ಯ ಆದ ಉಪ್ಪುಜಿ. ಇಂದು ಈ ಸಂಗಮೇಗೊತ್ತ ಪ್ರಾಪ್ತಿ ಗೋಲ್ಡನ್ ಪ್ರಪಂಚಲ ಉಪ್ಪುಂಡು. ಇತ್ಯದ ಪ್ರಪಂಚದ ಪ್ರಾರಬ್ಧ ಗೋಲ್ಡನ್ ಪ್ರಪಂಚವಾದುಂಡು. ಐನೆರ್ದವರ ಸಂಗಮೇಗ ಇಷ್ಟ ಆಪುಂಡು. ಅತ್ತು ಸತ್ಯಯೋಗ ಇಷ್ಟ ಆದುಪ್ಪುಂಡು. ಓವು ಇಷ್ಟ ಆದುಪ್ಪುಂಡು. ಸಂಗಮೇಗನೆ ಎಡ್ಡೆ ಆದುಂಡತ್ತೆ.
ಕೇವಲ ಮಧ್ಯ ಮಧ್ಯಡು ಮಾಯೆ ಬರ್ಪುಂಡು ಕೆಲವೊಂದು ಸರಿ ಒಂತೆ ಗೊಂದಲಗೊಳಗಾಪಿರು ಕೆಲವು ಜೋಕುಲು ಸಹಜ ಯೋಗನು ಪರಿಶ್ರಮ ಯೋಗ ಆದ ಮಲ್ತು ಬಿಡ್ಪಿರು ಪರಿಶ್ರಮ ಅತ್ತು ಅಂಡ ಆ ತರಹ ಮಲ್ತು ಬಿಡ್ಪಿರು ವಾಸ್ತವಡು ಮಸ್ತ್ ಸಹಜವಾದುಂಡು ಪರಿಶ್ರಮ ಆದುಪ್ಪುಂಡೆ ಏರಿಗೆ ಪರಿಶ್ರಮ ಆದುಪ್ಪುಂಡು ಅಕುಲು ಕೈದೆರ್ಪುಲೆ ಏಪಲ ಅತ್ತು ಕೆಲವೊಂದು ಸರಿ ಪರಿಶ್ರಮ ಆಪುಂಡೆ ಅತ್ತಂದ ಸಹಜ ನಾವು ಏರು ಪರಿಶ್ರಮ ಯೋಗಿ ಆದುಲ್ಲೆರು ಅಕುಲು ಕೈದೆರ್ಪುಲೆ ಪರಿಶ್ರಮ ಆದುಪ್ಪುನ ಅಕುಲು ಕೈದೆರ್ಪಿ ಮಾತೇರು ಪರಿಶ್ರಮ ಯೋಗಿ ಆದಿಲ್ಲರೋ ಅತ್ತು ಸಹಜ ನಾವು ಎರಾಂಡಲ ಪರಿಶ್ರಮ ಯೋಗಿ ಆದುಲ್ಲರ ಕೈದೆರ್ಪುಜೇರು ಇಡೀ ಸಭೆಟಿ ಎಂಚೆದೆರ್ಪಿರು ಮಾತ ಚೂಕುಲು ಎನ್ನ ಬಾಬಾ ಪಂದು ನಶಿರ್ದು ಪನ್ಪೆರು ಎನ್ನ ಬಾಬಾ ಪಂದೇ ಪನ್ಪೆರ ಎನ್ನ ಬಾಬಾ ಆದುಲ್ಲರೋ ಅತ್ತು ದಾದಿರ್ನ ಬಾಬಾ ಆದುಲ್ಲರೋ ಎನ್ನ ಬಾಬಾ ಅತ್ತೆ ಪ್ರತಿಯೊರ್ಲ ಪನ್ಪೆರು ಸುರುಕು ಎನ್ನಕ್ಕಲು ಬಂದು ಈ ರೀತಿ ಉಂಡೆ ಈ ಸಿಂಧಿಲು ಮಾತೆರ್ಲ ಕುಲ್ದಿರತ್ತೆ ಬಾಬಾ ಎನ್ನ ಬಾಬಾ ಆದುಲ್ಲೆರೋ ಅತ್ತು ಜಾನಕಿದಾದಿನ ಬಾಬಾ ಆದುಲ್ಲೆರೋ ಪ್ರಕಾಶ್ ಮಂದಾದಿನ ಬಾಬಾನೇ ಏರ್ನ ಬಾಬಾ ಆದುಲ್ಲೆರು ಎನ್ನ ಬಾಬಾ ಆದುಲ್ಲೆರೆ ಇಡೀ ದಿನೊಟ್ಟು ಎಂಚಿನ ನೆನಪು ಉಪ್ಪುಂಡು ಬಾಬಾ ತೆರಿಪೋಯರು ಮಸ್ತ್ ಸಹಜ ಯುಕ್ತಿಯಾದುಂಡು ಏತು ಸರಿ ಎನ್ನವು ಬಂದು ಪನ್ಪರು ಇಡೀ ದಿನೊಟ್ಟು ಏತು ಸರಿ ಎನ್ನವು ಬಾಪ್ದಾದ ವಾಕ್ಯ ಹೊಸ ಶಬ್ದವನ್ನು ಕೊಡ್ಪುಜೇರು ಒಯ್ನು ಎನ್ನ ಕಾರ್ಯೋಡು ಕನಪರು ಯಾನು ಬೊಕ್ಕ ಎನ್ನವು ಪಂದು ಆಯ್ನಡ್ದವರ ಯಾನಿ ಏರು ಬೊಕ್ಕ ಎನ್ನಕುಲು ಏರು ಕೆಲವು ಜೋಕುಲು ಪರಿಶ್ರಮ ಪುರುಷಾರ್ಥರು ತ್ಯಾಗ ಮಲ್ಪಿರು ಬಿಂದು ಕೈತಲಗು ಬತು ಬಿಡದು ಬಂದು ಕೇವಲ ಯೋಚನೆ ಮಲ್ಪಿರು ಬಿಂದು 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 ಬೊಕ್ಕ ಬಿಂದು ಜಾರ್ದು ಹೋಗುನು ಬಿಂದು ಅಂತೂ ಉಂಡು ಅಂಡ ವಾ ಬಿಂದು ಯಾನೆ ಏರಾದುಲ್ಲೆ ತಮ್ಮ ಈ ಸಮಾನನು ಸ್ಮೃತಿಟ್ಟು ಕನ್ನನಗ ರಮಣೀಕ ಪುರುಷಾರ್ಥವಾದು ಓಡ್ಕೊಂಡು ಕೇವಲ ಜ್ಯೋತಿರ್ಬಿಂದು ಬಂದು ಪಣದು ಪಂದಿತ್ತಂಡ ಪರಿಶ್ರಮ ಆದು ಬಿಡ್ಕೊಂಡು ಸಹಜ ಪುರುಷಾರ್ಥ ಮೋಜಿದ ಪುರುಷಾರ್ಥವನ್ನು ಮಲ್ಪಲೆ ಈ ಹೊಸ ವರ್ಷಡು ಪುರುಷಾರ್ಥಲ ಶ್ರೇಷ್ಠವಾದುಪ್ಪಡು ಅಂಡ ಶ್ರೇಷ್ಠತೆದ ಜೊತೆಗೆ ಸುರುಕು ಸಹಜದಲಾದುಪ್ಪುಂಡು ಶ್ರೇಷ್ಠಲಾದುಪ್ಪುಂಡು ಈ ರೀತಿ ಉಪ್ಪರೆ ಸಾಧ್ಯನೇ ರಡ್ಡು ಜೊತೆ ಉಪ್ಪುಂಡು ಸಾಧ್ಯ ಆದುಪ್ಪುಂಡೆ ಡಬಲ್ ವಿದೇಶಿ ಇರ್ಪನ್ಲೆ ಆಪುಂಡೆ ಬಾಪ್ತಾದ ತೂಪೇರು ಬಾಪ್ತಾದ ಅಂತೂ ಪರಿಶೀಲನೆ ಮಲ್ತೊಂದುಪ್ಪಿರತ್ತೆ ಐದವರ ಪರಿಶ್ರಮ ಯೋಗಿಲು ಏರು ಅಪ್ಪಿರು ಸಹಜ ಯೋಗಿನ ಅರ್ಥಲ ಆಲಸ್ಯದ ಪುರುಷಾರ್ಥ ಅತ್ತು ಶ್ರೇಷ್ಠಲಾದುಪ್ಪು ಬೊಕ್ಕ ಸಹಜಲಾದುಪ್ಪುಂಡು ಐನೇದವರ ಪಾಂಡವರ ಸಹಜ ಯೋಗಿಯಾದುಲ್ಲರ ಸಹಜ ಯೋಗಿಲು ಏರಿಲ್ಲರ ಅಕುಲು ಕೈನದೆರುಪುಲೆ ದೂರದರ್ಶನಡು ಬರಂದುಂಡು ಐನು ತೂಪೇರು ಸುಭಾಷೆಯಲು ಈ ವರ್ಷಡು ಏರ್ನ ಎದುರುಲು ಒವ್ವೇ ಪರಿಶ್ರಮಗೂ ಬರ್ಪುಜಿ ದೇಪಂಡ ಸಹಜ ಯೋಗಿಯಾದುಲ್ಲಿ ರೈನದವರ ಆಲಸ್ಯಡು ಬರಚ್ಚಿ ಸಮಯ ಪ್ರಮಾಣ ಈ ಹೊಸ ವರ್ಷಡು ಮಾತೆರ ವಿಶೇಷವಾದ ಈ ಲಕ್ಷಣ ದೀವನೋಡು ಓ ಮಾತ ಖಜಾನೆಲು ಪ್ರಾಪ್ತಿಯಾದುಂಡು ಸಮಯ ಸಂಕಲ್ಪ ಗುಣ ಜ್ಞಾನ ಶಕ್ತಿಲುಂಡು ಮಾತೆರತಲ ಮಲ್ಲ ಖಜಾನೆ ಸಂಕಲ್ಪ ಆದುಂಡು ಶ್ರೇಷ್ಠ ಸಂಕಲ್ಪ ಶುದ್ಧ ಸಂಕಲ್ಪ ಈ ಮಾತ ಖಜಾನೆಯನ್ನು ಪ್ರತಿದಿನ ಸಫಲ ಮಲ್ಪೊಡಾಪುಂಡು ಜಾಸ್ತಿ ಪಟ್ಟಲೆ ದಾತನ ಜೋಕುಲು ಮಾಸ್ಟರ್ ದಾತಾದು ಹೆಚ್ಚಾದು ಪಟ್ಟಲೆ ದ್ಯಾಗ್ ಸಫಲ ಮಲ್ಪನಾವು ಪಂಡ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ಪನಾವು ಆಯ್ನ ಹಿಡಿದವರ ಈ ವರ್ಷರು ಇಂದು ಈ ವಿಶೇಷತೆಯನ್ನು ಸದಾ ಸ್ಥಿರವಾದ ದಿವನ್ ನಾವು ಸಫಲ ಮಲ್ಪೊಡಾಪುಂಡು ಬೊಕ್ಕ ಸಫಲತೆ ಅದೇ ಉಂಡು ಮಾತೆರ್ಲ ಪನ್ಪೆರತ್ತೆ ಸಫಲತೆಯನ್ನು ಜನ್ಮಸಿದ್ಧ ಅಧಿಕಾರವಾದುಂಡು ಪಂದು ಅಧಿಕಾರವಾದುಂಡೆ ಸಫಲ ಮಲ್ಪಲೆ ಬೊಕ್ಕ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ತೊಲ್ಲೆ ಒವ್ವೇ ಕಾರ್ಯನು ಮಲ್ತದ್ದು ಒಂಜತ್ತು ಒಂಜಿ ಖಜಾನೆನೆ ಸಫಲ ಮಲ್ತೊಂದು ಪೋಲೆ ಅಂಚನೆ ಸಫಲತೆದ ಅನುಭವವನ್ನು ಮಲ್ತೊಂದು ನಡಪೊಲೆ ಯೋಚನೆ ಮಲ್ಪಲೆ ಸಫಲತೆದ ಅಧಿಕಾರ ನಿಖುಲು ಬ್ರಾಹ್ಮಣ ಆತ್ಮದ ವಿನಃ ಬೇತೇರ್ನಲ ಅಧಿಕಾರ ಎರೆ ಸಾಧ್ಯ ದೇಪಂಡ ಬಾಬಾ ನಿಖಿಲಿಗೆ ಸಫಲತಾ ಭಾವದ ವರದಾನವನ್ನು ಕೊಡ್ತೇರು ಬಾಪ್ತಾದ ಸದಾ ಪನ್ಪೆರು ಓರಿ ಬ್ರಾಹ್ಮಣ ಆತ್ಮ ಸಫಲತೆದ ನಕ್ಷತ್ರ ಆದುಲ್ಲೆರು ಸಫಲತೆದ ಸ್ವರೂಪ ಆದುಲ್ಲರು ಸಫಲತೆದ ನಕ್ಷತ್ರ ಆದುಲ್ಲರ ಅತ್ತು ಪರಿಶ್ರಮದ ನಕ್ಷತ್ರ ಆದುಲ್ಲರ ಬಾಪ್ತಾದ ಮಾತ ಜೋಕ್ಲೇನು ಸಫಲತೆದ ನಕ್ಷತ್ರದ ಸ್ವರೂಪರು ತೂಪೇರು ನೆನಪುಂಡೆ ಬ್ರಹ್ಮ ಬಾಬಾ ಆದಿಡಿ ಏತು ಸಮಯಡು ಮಾತೆಲ್ಲ ಸಫಲ ಮಲ್ತಿರು ಅಂತ್ಯದ ತನಕ ತಮ್ಮ ಸಮಯನು ಸಫಲ ಮಲ್ತಿರು ಭಲೆ ಕರ್ಮಾತೀತ್ಯರ್ಲ ಆದು ಬಿಡಿಯರು ಆಂಡಲ ಸಹ ಏತೊಂಜಿ ಪತ್ರವನ್ನು ಬರೆಯಿರು ಸಮಯನು ಸಫಲ ಮಲ್ತದಿರತ್ತೆ ಕಡೇತ ದಿನಲ ಸಹ ಬಾಯದ್ದು ಮಹಾವಾಕ್ಯನ ಉಚ್ಚಾರಣೆ ಮಲ್ತಿರು ಕಡೇತ ದಿನದ ಮುಟ್ಟಲ ಮಾತೆಲ್ಲ ಸಫಲ ಮಲ್ತಿರು ಆಯ್ನಡ್ದವರನ್ನ ಸಫಲತೆಯನ್ನು ಪ್ರಾಪ್ತಿ ಮಲ್ತೊಂಡಿರು ಆಯ್ನಡ್ದವರ ಫಾದರ್ ವಾಸ್ತವಡು ಸಂಗಮಿಗತ್ತ ಒಂಜೊಂಜಿ ಸಂಕಲ್ಪ ಒಂಜೊಂಜಿ ಸೆಕೆಂಡ್ ಸಮಯದ ಸಫಲ ಮಲ್ಪುನನೆ ಸಫಲತಾ ಮೂರ್ತಿಯಾದುಪ್ಪುನಾದುಂಡು ಮಾತೆರ್ಲ ನಿಶ್ಚಯದ ಪನ್ಪರತ್ತೆ ಬ್ರಹ್ಮ ಬಾಬನ ಜೊತೆ ಎಂಕ್ಲೆಗ್ ಮಸ್ತ್ ಪ್ರೀತಿ ಉಂಡು ಆಯ್ದವರ ಪ್ರೀತಿದ ಗುರುತಾದುಂಡು ಓವು ಬಾಬಾಗ ಪ್ರಿಯ ಆದುಪ್ಪುತ್ತೋ ಅವು ಜೋಗುಲಿಗಳ ಪ್ರಿಯ ಆದುಪ್ಪುನು ಸಮಯ ಸಂಕಲ್ಪ ಬೊಕ್ಕ ಸರ್ವ ಖಜಾನೆಲ್ಲ ಸಫಲ ಆದುಪ್ಪಡು ವ್ಯರ್ಥ ಆದುಪ್ಪಡು ಪಂಡ ವ್ಯರ್ಥ ಆದುಪ್ಪನ್ ಉಪ್ಪಂದೆಪ್ಪಡು
ಪ್ರೀತಿದ ಗುರುತು ಫಾಲೋ ಫಾದರ್ ಆದುಂಡು ಪಂಡ ಬಾಬನ ಅನುಸರಣೆ ಮಲ್ಪುನಾದುಂಡು. ಬ್ರಹ್ಮ ಬಾಬಾ ಏರ್ನ ವಿಶೇಷತೆ ಅಂತ ತೋಜಿಪೇರು ಎಂಚಿನ ಪ್ರದ ಯೋಚನೆ ಮಲ್ತರೋ ಐನು ಸೆಕೆಂಡ್ ಮಲ್ತಿರು. ಕೇವಲ ಯೋಚನೆ ಮಲ್ತಿಚ್ಚಂಡು, ಕೇವಲ ಯೋಜನೆಡು ಮಲ್ತಿಚ್ಚಂಡು ಅಂಡ ಐನು ಪ್ರತ್ಯಕ್ಷಡು ಮಲ್ತು ತೋಜಿಪೇರು. ಐನು ಹಿಡ್ದವರ ಈ ರೀತಿ ಉಲ್ಲರ ಫಾಲೋ ಮಲ್ಪನಕ್ಲಾದುಲ್ಲರತ್ತೆ ಎಡ್ಡೆ ವಿಷಯ. ಇನಿ ಹೊಸ ವರ್ಷವನ್ನು ಆಚರಣೆ ಮಲ್ಪರ ಮಸ್ತೇನ ಬೈತು ಬಿಡ್ತೇರು ಎಡ್ಡೆವು. ಒಂಜಿ ವೇಳೆ ಹಾಲ್ ಎಲ್ಲಿಯಾದಿತ್ತಿನಲ ಹೃದಯ ಅಂತೂ ಮಲ್ಲಾದುಂಡು. ಕ್ರಮ ತುಲೆ ಹೃದಯ ಮಲ್ಲಾದು ಪುನರ್ದವರ ಸಮಾವೇಶ ಅದು ಬಿಡ್ತುನತ್ತೆ. ಇನಿ ಸಭೆಟ್ 14,000 ಸಹೋದರ ಸಹೋದರಿಯರು ಕುಲ್ದಿರು ಮಾತೆರ್ಲ ಪಿದೈಗ್ ಕುಲ್ದಿತ್ತಿಂಡಲ ಕೇಣೊಂದು ಇತ್ತಿರತ್ತೆ. ಪಿದೈಗ್ ಕುಲ್ದಿತ್ತಿನಕುಲು ಕೇಣೊಂದುಲ್ಲೇರು. ಅಕುಲಂತೂ ತೋಜುಜೆರು ಬಾಪ್ತಾದ ಕೇನುವೆರು ವಿದೇಶಡು ಮಾತೆರ್ದಲ ಹೆಚ್ಚಾದ ಆಸ್ಟ್ರೇಲಿಯಾದಕುಲು 12 ಗಂಟೆ ಮುಟ್ಟಲ ಕುಲ್ದುಪ್ಪೇರು. ರಾತ್ರಿ 12 ಗಂಟೆ ಮುಟ್ಟಲ ಕುಲ್ದುಪ್ಪೇರು ಬೊಕ್ಕ ಅಮೃತ ವೇಳೆ 4 ಗಂಟೆಗೆ ಲಕ್ಕುವೆರು. ಆಯ್ನಡ್ದವರ ಬಾಪ್ತಾದಲ ಇನಿ ಆಸ್ಟ್ರೇಲಿಯಾನೋ ನೆನಪು ಮಲ್ತಿರು. ಆಸ್ಟ್ರೇಲಿಯಾದಕುಲು ಕೇನೊಂದು ಇತ್ತೆರು ಮುಲ್ಪ ಏರು ಆಸ್ಟ್ರೇಲಿಯಾದಕುಲಾದುಲ್ಲೇರು. ಅಕುಲು ಕೈನಿದಿರಪ್ಪಲೆ ತ್ರಿಮೂರ್ತಿ ಶುಭಾಶಯಲು ಸುರುಕು ಆಸ್ಟ್ರೇಲಿಯಾದಕುಲೆಗ್ 5 ಬೊಕ್ಕ ಮಾತೆರೆಗ್ಲ. ಈ ವರ್ಷದ ಲಕ್ಷ್ಯ ಅಂತೂ ತೆರಿಪವಡಾತಂದು ಸಫಲ ಮಲ್ತೊನ್ಲೆ. ಸಫಲತೆ ಅಂತೂ ಅದೇ ಉಂಡು ಇಂದೇನು ಮಾತೆರ್ಲ ಪಕ್ಕ ಮಲ್ತೊಂದರ ಸಫಲ ಮಲ್ತೊಂಡಾಪುಂಡು ವ್ಯರ್ಥತ್ತು. ಸಂಗಮೇಗ ಸಮರ್ಥವಾದುಂಟು ಸಫಲತೆದ ಯುಗವಾದುಂಡು ವ್ಯರ್ಥದತ್ತು. ಅಚ್ಪತ್ತ ಮೂಚಿ ಜನ್ಮಲು ವ್ಯರ್ಥವಾದ ಸಮಾಪ್ತಿಯಾಂಡು ಇತ್ತ ಈ ಇಲ್ಯ ಯುಗ ಸಫಲ ಮಲ್ತೊಂದು ಅಂಚಿನ ಯುಗವಾದುಂಡು. ಒಂಜು ವೇಳೆ ಸಮಯನು ಸಫಲ ಮಲ್ತೊಂದುಲ್ಲರಂದಿತ್ತಂಡ ಭವಿಷ್ಯಲ ಅರ್ಧಕಲ್ಪದ ಪೂರ್ಣ ಸಮಯ ರಾಜ್ಯಾಧಿಕಾರಿಯಾದುಪ್ಪರು. ಒಂಜು ವೇಳೆ ಕೆಲವೊಂದು ಸರಿ ಸಫಲ ಮಲ್ತೊನ್ನುವರು ಬಂದಿತ್ತಂಡ ರಾಜ್ಯಾಧಿಕಾರಿಲ ಸಹ ಕೆಲವೊಂದು ಸರಿ ಆಪರು. ಸಮಯದ ಸಫಲತೆದ ಪ್ರಾರಬ್ಧ ಇಂದು ಆದುಂಡು. ಶ್ವಾಸನು ಸಫಲ ಮಲ್ತೊನ್ನುವರೊಂದು ಬಂದಿತ್ತಂಡ 21 ಜನ್ಮಲ ಆರೋಗ್ಯವಂತ ಆದುಪ್ಪರು. ನಡತೊಂದು ಹೃದಯಘಾತ ಆದುಪ್ಪುಜಿ ಕೇವಲ ಹೃದಯ ಬಡಿತ ಉಂತುದು ಪೋಪುಂಡು. ಕೆಲವೆರ್ನ ನಾಳಲು ಉಂತುದು ಪೋಪುಂಡು ಅಂಡ ಶ್ವಾಸನು ಸಫಲ ಮಲ್ತೊಂದಾಗ ಇನ್ನು ಮಾತಲ ಆಪುಜಿ. ಜ್ಞಾನದ ಖಜಾನೆ ಸಫಲ ಮಲ್ತೊಂದುಲ್ಲರು ಪನ್ನಗ ಜ್ಞಾನದ ಅರ್ಥ ತಿಳುವಳಿಕೆಯಾದುಂಡು. ಸತ್ಯ ಇಗೊಟ್ಟು ಈ ತೊಂಜಿ ಬುದ್ಧಿವಂತರಾದು ಬಿಡ್ಪರು. ಅಲ್ಪ ನಿಖಲೆಗೆ ಉಭಯ ಮಂತ್ರದ ಅವಶ್ಯಕತೆ ಉಪ್ಪುಜಿ ಇನಿತ ಕಾಳುನಂತೂಲೆ ಶ್ರಮ ಪ್ರಮಾಣ ವಚನವನ್ನು ಸ್ವೀಕಾರ ಮಲ್ತೊಂದು ಇತ್ತಿಲೆಕನೆ ಸುರುಕು ಮಂತ್ರಿ ಮಂಡಲನು ರಚನೆ ಮಲ್ಪೇರು. ಅಲ್ಪ ಜೊತೆ ಉಪ್ಪುನಕಲು ಉಪ್ಪೇರು ಆಂಡ ಮಂತ್ರಿಲು ಉಪ್ಪುಜೇರು. ರಾಯಲ್ ಪರಿವಾರದಕಲು ಪ್ರತಿಯೊಂಜಿ ದರ್ಬಾರ್ಡು ಕುಲ್ದುಪ್ಪುನ ಕಿರೀಟದಾರಿಯಾದ ಉಪ್ಪೇರು. ರಾಯಲ್ ಪರಿವಾರದಕುಲು ದಾನೆ ಕಡಿಮೆ ಇಜ್ಜಿ ಬಲೆ ಸಿಂಹಾಸನದ ಮಿತ್ತು ಕುಲ್ಲಂದೆ ಉಪ್ಪು ಅಂಡ ಪದವಿ ಒಂಜೆ ರೀತಿ ಉಪ್ಪುಂಡು. ಆಯ್ನಿರದವರ ಸಿಂಹಾಸನದ ಅಧಿಕಾರಿಲು ಕೆಲವರು ಆತೆಯಾದುಪ್ಪೇರು ಪಂಡು ಯೋಚನೆ ಮಲ್ಪೊಚ್ಚಿ ನಿಕುಲು ಮಾತೆರ್ಲ ಸಹ ರಾಜ ದರ್ಬಾರ್ಡ್ ರಾಜ್ಯಾಧಿಕಾರನ ರೂಪೊಡುಪ್ಪರು. ತಮ್ಮ ತರತಮಿತ್ತಲ ಕಿರೀಟ ಉಪ್ಪುಂಡು ಬೊಕ್ಕ ನಿಕುಲೆಗ್ ಪೂರ್ಣ ಅಧಿಕಾರ ಉಪ್ಪುಂಡು. ಐದವರ ಇಂಚಿನ ಆಪರ್ ನಂಬರ್ 1 ಆಪರ ಅತ್ತು ನಂಬರ್ 1 ಆಪರ ಆಯ್ನಿರದವರ ಇಂಚಿನ ಮಲ್ಪೊಡು ಆಪುಂಡು ಪಂದು ಗೊತ್ತುಂಡೆ ಸಾಹಸನು ತೊಜ್ಪಲೆ ಇಂದು ಮಸ್ತ್ ಎಡ್ಡೆಯದುಂಡು ಅಂಡ ನಂಬರ್ 1 ಆಯರಗೋಸ್ಕರ ಸುರುಕು ನಿಕುಲು ಪಂಡ ವಿಜಯ್ ಅವಡಾಪುಂಡು ಮಲ್ತೊಂದುಲ್ಲರತ್ತೆ. ಮಲ್ಪೆ ಬಂದು ಪಂಡ್ರ ಬಲ್ಲಿ ಮಲ್ತೊಂದುಲ್ಲೆ ಬೇತೆಕುಲು ಕೇನೊಂದುಲ್ಲೇರು. ಇನಿ ಕೇಂಡರ್ ಬ್ರಹ್ಮನ ಸಿಂಧಿಯ ಪರತ್ತು ಜೊತೆಗಾರರು ಮಸ್ತ್ ಜನ ಬೈತೆರು. ಅಕುಲು ಕೈನು ದಿರುಪುಲೆ ಹಿಂದಿದಕುಲು ಹತ್ತು ಸಿಂಧಿದಕುಲು ಜೋಕುಲೆ ಲಕ್ಕಲೆ ಪರಿವಾರಗೂ ಪರಿವಾರನೇ ಬೈದರು ಎಡ್ಡೆವು. ಇವು ಒವ್ವಾಂಡಲ ಚಮತ್ಕಾರನು ಮಲ್ತು ತೊಜ್ಪವರತ್ತೆ ಎಂಚಿನ ತೊಜ್ಪವರು ಸಂದೇಶನು ಕೊರ್ಪ ಐನಂತೂ ಮಲ್ತೊಂದೇ ಉಲ್ಲರು ಎಡ್ಡೆ ವಿಷಯ. 30 ಜನ ಬೈದರು. ಆಯ್ನಿರ್ದವರ ಎಂಚಿನ ಕಮಾಲ್ ಮಲ್ತದರು ಪಾಡ್ ಹೆಚ್ಚಿಗೆ ಪನ್ಪುಜಿ ಎಲ್ಲಿಯ ಪಾತೆರನು ಪನ್ಪರು ಮಲ್ಪರೆ ತಯಾರುಲ್ಲರ ಜೋಕುಲು ಕಮಾಲ್ ಮಲ್ತೊಂದುಲ್ಲರತ್ತೆ. 35 ಲಕ್ಷ ಆತ್ಮಲು ತಯಾರು ಮಲ್ಪ ಪದಮ ಗುಣತಾತು ಶುಭಾಶಯಲು ನಿಕುಲಂತೂ ಮಲ್ಲ ಪಾತೆರನು ಪಂಡು ಬುಡಿಯರು ಅಂಡ ಬಾಪ್ತಾದ ಎಲ್ಲಿಯ ಪಾತೆರನು ಪನ್ಪೇರು ಓರಿಯೋರಿಯನ್ನು ಲೆತ್ತೊಂದು ಬಲೆ ಜೋಕುಲಾದುಲ್ಲೇರು. ಜೋಕ್ಲೆನ ಲೆತ್ತೊಂದು ಬಲೆ ಮಾತೆಯರು ಸಹೋದರನು ಅತ್ತಂಡ ಸಹೋದರಿಯರನ್ನು ಲೆತ್ತೊಂದು ಬಲೆ ಅಂಡ ಓರಿಯೋರಿಯನ್ನು ಲೆತ್ತೊಂದು ಬರೋಡು. ಈ ಗ್ರೂಪ್ ಉಂತುಲೆ ನಿಕುಲು ಮಕ್ಕಳಿಗೆ ಮಾರ್ಗದರ್ಶನ ಕೊರಡು ದುಂಬುದ ವರ್ಷಗೂ ಲೆತ್ತೊಂದೇ ಬರೋಡು. ಡಬಲ್ ಗ್ರೂಪ್ನು ಲೆತ್ತೊಂದು ಬರೋಡು. ಬಾಪ್ತಾದ ಇಂದಿನೇ ಇಚ್ಛೆ ಮಲ್ಪೆರು ಒಲ್ಪೊಡ್ದು ಆದಿ ಆಂಡೋ ಅಲ್ಪೊಡ್ದೆ ಪ್ರತ್ಯಕ್ಷ ಆವಡು ದಯ ಬರ್ಪುಂಡತ್ತೆ. ಬ್ರಹ್ಮಬಾಬನ ದೇಶದ ನಿವಾಸಿಯಾದುಲ್ಲರ ಐನಿರ್ದವರ ದೇಶವಾಸಿಯದೊಟ್ಟಿಗೆ ಪ್ರೀತಿ ಇಪ್ಪುಂಡು. ತಮ್ಮ ಕೈತಲ್ ಮಸ್ತ್ ಖಜಾನೆಲುಂಡು. ಗುಣತ ಖಜಾನೆ ಏತೊಂಜಿ ಮಲ್ಲಾದುಂಡು. ಶಕ್ತಿದ ಖಜಾನೆ ಏತೊಂಜಿ ಮಲ್ಲಾದುಂಡು. ಐನಿರ್ದವರ ಗುಣದಾನ ಶಕ್ತಿದ ದಾನ ಮಲ್ಪುನಿರ್ದವರ ಮಾಸ್ಟರ್ ದಾತಾದು ಏರೆ ಬರಡ ಭಲೆ ಸಂಬಂಧುಡು
ಬರಡು ಸಂಪರ್ಕದ ಅಂಡಲ ಬರಳ ಅಂಡ ಆಕಳಿಗೆ ಒಂಜತ್ತು ಒಂಜಿ ಗುಣ ತನ್ನ ಶಕ್ತಿದ ಕೊಡುಗೆನು ಕೊರಡು ಏರು ಸಹ ಕಾಲಿ ಕೈಟಿ ಪೈರಬಲ್ಲಿ ಬೊಕ್ಕದಾಲ ಇಜ್ಜಂದಿತ್ತನಲು ಸಹ ಭಾವನ ಸಂದೇಶದ ಮಧುರ ಪಾತ್ರದ ಕೊಡುಗೆನು ಕೊರಪು ನಾವು ಜಗತ್ತಿನಕಲಕ್ಕಂತೂ ಒಬ್ಬೆ ಉತ್ಸಾಹ ಹಾಕೊಂಡು ಪಂಡ ಓರಿ ನನವರೆಗೂ ಬಾಯಿನ ಚೀಪೆ ಮಲ್ಪವೆರು ಅಂಡ ಬಾಪ್ತಾದ ತೆರಿಪವೆರು ಬಾಯಿನ ಚೀಪೆ ಮಲ್ಪೋಡೆ ಹಾಕೊಂಡು ಅಂಡ ಐತ ಜೊತೆಗೆ ತಮ್ಮ ಮಧುರ ಮೋನೆನು ತೊಜ್ಪೋಡೆ ಹಾಕೊಂಡು ಕೇವಲ ಬಾಯಿ ಮಧುರವತ್ತು ಮೋನೆಲ ಸಹ ಮಧುರ ಇತೊಂಜಿ ಮಧುರತೆ ಜಮಾ ಆದುಂಡತೆ ಇಂದಿನ ಪಟ್ಟಣದಲ್ಲ ಸಹ ಸಂಪನ್ನ ಆದುಪ್ಪುಲೆ ಬೊಕ್ಕ ಈ ಖಜಾನೆ ಅಂತೂ ಈತು ಪಟ್ಟರು ಆತು ವೃದ್ಧಿ ಹಾಕೊಂಡು ಕಡಿಮೆ ಆದ್ದು ಪೂಜಿ ಆಯ್ನಿರ್ದವರ ಈ ವರ್ಷಡು ನೋಟು ಮಲ್ಪೊಡು ಓವಿ ಆತ್ಮ ಬರಡು ಅಕ್ಲಿಗೆ ಎಂಚಿನ ಅಂಡಲ ಕೊಡ್ತಾನೆ ಒಂಜಿ ವೇಳೆ ಕೇನು ಅಂಚಿನಕ್ಲು ಹತ್ತು ಬಂದಿತ್ತನ್ನ ಮಧುರ ಶಕ್ತಿಶಾಲಿ ದೃಷ್ಟಿನ ಕುರುಪು ನಾವು ಅಂಡ ಅವಶ್ಯವಾದ ಕೊರಡೆ ಹಾಕೊಂಡು ಖಾಲಿಯಾದು ಪೈರಬಲ್ಲಿ ಇಂದು ಅಂತೂ ಸಹಜ ಆದುಂಡತ್ತೆ ಅತ್ತನ ಪರಿಶ್ರಮ ಆದುಂಡೆ ಎಡ್ಡ ವಿಷಯ ಒಂಜಿ ಸೆಕೆಂಡ್ ಮನಸ್ಸದ ವ್ಯಾಯಾಮ ನೆನಪು ಉಂಡೆ ಪ್ರತಿಯೊರ್ಲ ಇಡೀ ದಿನೊಟ್ಟು ಏತು ಸಾರಿ ಈ ವ್ಯಾಯಾಮವನ್ನು ಮಲ್ಪರು ಈ ಮನಸ್ಸದ ವ್ಯಾಯಾಮ ಏತು ಬಾರಿ ಮಲ್ಪರು ಆತು ಸರಿ ಸಹಜ ಯೋಗಿ ಸರಳ ಯೋಗಿ ಆಪರು ಒಂಜಿ ಕಡೆ ಮನಸ್ಸದ ಸೇವೆ ನನಂಜಿ ಕಡೆ ಮನಸ್ಸದ ವ್ಯಾಯಾಮ ಇತ್ತೆತ್ಯ ನಿರಾಕಾರಿ ಇತ್ತೆತ್ಯ ಪರಿಸ್ಥ ಬ್ರಹ್ಮ ಬಾಬಾ ಆರು ಪರಿಸ್ಥೆನು ಆಹ್ವಾನ ಮಲ್ತೊಂದುರ್ಲೇರು ಪರಿಸ್ಥೆ ಅದು ಬ್ರಹ್ಮ ಬಾಬನ ಜೊತೆಗೆ ತಮ್ಮ ಇಲ್ಲಗ ನಿರಾಕಾರ ರೂಪಡು ಪೋಡು ಐದು ಬೊಕ್ಕ ದೇವತೆಗಳು ಆವಡು ಎಡ್ಡ ವಿಷಯ ನಾಲ್ಕು ಕಡೆದು ಮಸ್ತ್ ಸವಿ ನೆನಪು ಕಾರ್ಡದ ರೂಪೋಡು ಕಳೆದು ಪತ್ರದ ಪಂಡ ಕಾರ್ಡದ ರೂಪಡಾವಡು ಪತ್ರದ ರೂಪಡಾವಡು ಬಾಪ್ತಾದನ ಕೈತಾಲು ಮುಟ್ಟುಕೊಂಡು ಬಾಪ್ತಾದಗೂ ಗೊತ್ತುಂಡು ಪ್ರತಿಯೊಂಜಿ ಬಾಲೆಯಿಂದ ಎನ್ನೆ ಯೋಚನೆ ಮಲ್ಕೊಂಡು ಎನ್ನ ನೆನಪು ಬಾಬಾಗ ಕೊರಡು ಪಂದು ಅಂಡ ತಿಕ್ಕುದುಂಡು ಸವಿ ನೆನಪುನು ಕೊರ್ಪುನಂಚಿನ ಮುದ್ದುದ ಜೋಕುಲ್ನ ಬಾಪ್ತಾದನ ಎದುರುಡುರ್ಲೇರು ಐನೆರ್ದವರ ಬಾಪ್ತಾದ ಪನ್ಪಿರು ಪ್ರತಿಯೊಂಜಿ ಬಾಲೆ ತಮ್ಮ ತಮ್ಮ ಪುದರಡು ಶುಭಾಶಯಗಳು ಬೊಕ್ಕ ಮನಸ್ಸಿದ ಆಶೀರ್ವಾದವನ್ನು ಸ್ವೀಕಾರ ಮಲ್ತದು ನಿಕ್ಲೆ ಮಾತೆರೆಗ್ಲ ಸಹ ಹೊಸ ಜೀವನ ಹೊಸ ಯುಗ ಬೊಕ್ಕ ಹೊಸ ವರ್ಷದ ಮಸ್ತ್ ಪದಮ ಗುಣದಟ್ಟು ಶುಭಾಶಯಗಳು ಬೊಕ್ಕ ಮನಸ್ಸದ ಆಶೀರ್ವಾದಲು ಸವಿ ನೆನಪು ಬೊಕ್ಕ ನಮಸ್ತೆ ಬಾಪ್ತಾದ ಮಾತ ಜೋಕ್ಲೆಗಳ ಹೊಸ ವರ್ಷದ ಶುಭಾಶಯನ ಕೊಡ್ತೀರು ನಾಲ್ಕು ಕಡೆತ ಮಸ್ತ್ ಮಧುರ ಅತಿ ಪ್ರಿಯ ಜೋಕ್ಲೆಗೆ ಪದಮ ಗುಣತಾತು ಹೊಸ ವರ್ಷದ ಶುಭಾಶಯಲು ಈ ವಾ ಗಳಿಗೆಡು ಕಳೆದುಕೊಂಡು ಅವು ವಿರಾಮ ಆದುಂಡು ಬೊಕ್ಕ ಶುಭಾಶಯದ ಗಳಿಗೆ ಆದುಂಡು ಒಂಜಿ ಕಡೆ ಬೀಳ್ಕೊಡುಗೆನು ಕೊರಡಾಪುಂಡು ಏರು ನಿಕ್ಲಡ ಸಂಪನ್ನ ಆದು ಪುನೆಡು ಕಡಿಮೆದ ಅನುಭವ ಮಲ್ಪರು ಐಕ್ ವಿದಯ್ ಸದಾ ಕಾಲಗೋಸ್ಕರ ಬೀಳ್ಕೊಡುಗೆನು ಕೊರಪು ನಾವು ಬೊಕ್ಕ ದುಂಬು ರಾಯರಗೋಸ್ಕರ ಶುಭಾಶಯಲು ಎಡ್ಡ ವಿಷಯ ಓಂ ಶಾಂತಿ ವರದಾನ ಸ್ಮೃತಿನ ಅನುಭವದ ಸ್ಥಿತ ಮಲ್ಪುನಂಚಿನ ನಂಬರ್ 1 ವಿಶೇಷ ಆತ್ಮಭವ ಮಾತ ಬ್ರಾಹ್ಮಣ ಆತ್ಮದ ಉಲೈಗೆ ಸಂಕಲ್ಪ ಒಪ್ಪುಂಡು ಎಂಗ್ಲು ವಿಶೇಷ ಆತ್ಮ ನಂಬರ್ 1 ಆವುಡು ಆಂಡ ಸಂಕಲ್ಪ ಬೊಕ್ಕ ಕರ್ಮುಡು ಅಂತರನು ಸಮಾಪ್ತಿ ಮಲ್ಪರೆಗಾದ ಸ್ಮೃತಿನ ಅನುಭವಡು ಕನವಡಾಪುಂಡು ಎಂಚಕೇನು ನಾವು ತೆರಿಪೋನೋ ನೆನಪುಂಡು ಅವೇ ರೀತಿ ಸ್ವಯಂಗ ಅನುಭವದ ಸ್ಥಿತಿಟ್ ಕನವಡಾಪುಂಡು ಐಕಾದು ಸ್ವಯಂನ ಬೊಕ್ಕ ಸಮಯದ ಮಹತ್ವವನ್ನು ತೆರಿದು ಮನಸ್ಸು ಬೊಕ್ಕ ಬುದ್ಧಿ ನೇರ ಓವಾಂಡಲ ಅನುಭವದ ಆಸನದ ಮಿತ್ತು ಸೆಟ್ ಮಲ್ತರಡ ನಂಬರ್ 1 ವಿಶೇಷ ಆತ್ಮ ಆದುಪ್ಪರು ಸ್ಲೋಗನ್ ಹಾಲುದ ರೇಸ್ನ ಬುರ್ದು ಎಡ್ಡೆದ ರೇಸ್ ಮಲ್ಪುಲೆ ಅಚ್ಚ ಓಂ ಶಾಂತಿ.